ಎವ್ರಿವನ್, ನಿವೇದಿತ ದಿನೇಶ್ ವ್ಲಾಗ್ಸ್ ಮಾತೆರಿಗ್ಲ welcome. ಇನಿ ಇಲ್ಲಾಗ ಪಪ್ಪಲ ಅಮ್ಮ ಸುಷ್ಮಿ ಐದು ಬೊಕ್ಕ ಮುರಣಿ ಮ್ಯಾರೇಜ್ ಆಯಿನ ನೀವು ಕಪ್ಪಲ್ ಬರ್ಪೇರು. ಅಂಚ ಇನ್ವೈಟ್ ಮಂದ ಎಂಕಲ್. ಅಂಚ ಎಂಕಲ್ ಸ್ಪೆಷಲ್ ದಾದ ಮಂತುಂದಲ್ಲ ಪಂಡ ಪಂಜಿದ ಕಜಿಪು ದಿಕ್ಕೇಳು. ಅಂಚ ಕೈಲು ಪಾಡ್ನ ಒಂಜಿ ಸಮಾರಂಭಡುಲ್ಲ ಎಂಕಲ್. ತುಲೆ ಟೇಸ್ಟ್ ಯಮ್ಮಿ ಯಮ್ಮಿ. ಇಂದೆತ ರೆಸಿಪಿ ಇಕ್ಲೆಗ್ ಎಂಕಲ್ನ ಕನ್ನಡ ಚಾನಲ್ ಉಂಡು. ಏರೆಗಾಂಡ ರೆಸಿಪಿ ಬೋಡಾಂಡ ಕನ್ನಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತ್ ತೂಲೆ. ಐಟ್ ಪಾಡ್ದೆ ಎಂಕಲ್ ಪಂಜಿದ ಮಾಸದ ಕಜಿಪು. ಐಡ್ದು ಬೊಕ್ಕ ಹುಲ ಐಡ್ ದಾದ ಮಾತೊಂಡು ಪಂಡ ಗಟ್ಟಿ ಕೋರಿ ಐತ ಸುಕ್ಕ ಮನ್ಪೆರುಂಡು. ಐಡ್ದು ಬೊಕ್ಕ ಮಟನ್ ಕಜಿಪು ಮಂದ. ಮಟನ್ ಪಂಡ ತರೆ ಮಾಸ, ಎಲು ಮಾಸ. ಐತ ಆಲ್ರೆಡಿ ರೆಸಿಪಿನ್ಲ ಎಂಕಲ್ ಐತ ರೆಸಿಪಿ ಪಾಡ್ದತೆ ನಮ್ಮ. ಎಲು ಮಾಸದ? ನೇತ ಬ ಸುಕ್ಕದ ಬಾರ್ದಿನಿ, ತರೆ ಮಾಸದ ಸುಕ್ಕ. ತರೆ ಮಾಸದ ಸುಕ್ಕದ ಪಾಡ್ದ ಕನ್ನಡ ಚಾನಲ್ಡ್. ಐನ ತೂಲೆ. ಆ ಕಣ್ಣೂರಿ. ಬೊಕ್ಕ ಐನಾತ್ ಶೇರ್ ಮನ್ಪುಲೆ. ಆಯ್ನಾತ್ ಶೇರ್ ಮನ್ಪುಲೆ. ಇಲ್ಲಾಡ್ ಮಂತದು ಟೇಸ್ಟ್ ತೂದು ಐಡ್ದು ಬೊಕ್ಕ ಶೇರ್ ಮನ್ಪುಲೆ ಇಕ್ಲೆಗ್ ಇಷ್ಟ ಆಂಡ. ಅಂಚ ಇನಿ ಫುಲ್ ಗಮ್ಮತ್ ಎಂಕ್ಲೆಗ್, ಪಾರ್ಟಿ. ಇಕ್ಲ ಬಲ್ಲೆ ಪಾರ್ಟಿ. ಇಕ್ಲೆಗ್ ಪಂಜಿದ ಮಾಸದ ಮಾಸ ಬೋಡಾಂಡ ಅಕ್ಲ ಅರ್ನ ನಂಬರ್ ಡಿಸ್ಪ್ಲೇಡ್ ಪಾರ್ದುಪ್ಪ. ಇಕ್ಲು ತೂಲೆ. ಎದೆಗಾಂಡ ಇಂಚಿ ಪೂರ ಬರಿಯದಿತ್ತನಾಂಡ ಪತ್ತೊಂದು ಪೋಲೆ. ಎಡ್ಡೆ ಶನಿವಾರದಾನಿ ಬಾಲೆ, ಫ್ರೆಶ್ ತಿಕೊಂಡು. ಎಂಕ್ಲೆಗ್ ಇನಿ ಫ್ರೆಶ್ ತಿಕೊಂಡು. ಅವು ಬಂಡಿ ಜರ ಎಂಕಲ್ ದಿಕ್ಕೇಲ್ಡು ಅಂತಂದ್ರಲ್ಲ, ಅವಳ ಬಂದು. ನಂದು ಎಂಕಲ್ ದಿಕ್ಕೆಲ್ಡು ಬಂತಂದಿಲ್ಲ. ತುಲೆ. ಊದುಲಿ ಊದುಲಿ, ಒಂಟೆ ಒಂಟೆ ಪತ್ತೊಂದು ಊದುಲಿ. ಕೈಲಿ ಪಾಡೊಂದು ಉಪ್ಪೊಡು. ದಿಕ್ಕೆಲ್ಡು ಮನ್ಪುನಗ ಸೂ ಎಲ್ಲೆ ದೀದ್ ಕೈಲಿ ಪಾಡೊಂದು ಉಪ್ಪೊಡು. ಇತ್ತಿನ ಅಡಿ ಬತ್ತಂಡ ಇಕ್ಕುಂಡ ಏತ್ ಎಡ್ಡೆ ಕಜಿಪುಲ ಪೊಪ್ಪಟ್ಟು. ಮಟಾಶ್ ಮಟಾಶ. ಮಟಾಶ. ಅಂಚ ಫುಲ್ ಎಂಕ್ಲಿತ್ತೆ ಎಕ್ಸೈಟ್ಮೆಂಟ್ ಉಂಡ. ಆಸೆ ಅಪ್ಪನ ಅಂದ್ರೆ ಹೊರ ತಿನ್ಕಂದ. ಆಕ್ಚುಲಿ ಯಾನ್ ಎಂಕ್ಲ ಇಲ್ಲಾಡ್ ಪೂರ ಮಂತೊಂದಿಜ್ಜಾಂಡ್. ಮೂಲು ಬತ್ತಿ ಬೊಕ್ಕ ಯಾನ್ ಹಾಳಾಯಿ ತಿಂದು ತಿನ್ಪಾತ್. ಆಳ ನೀರ್ಲೆ. ಮಟನ್ ಪೂರ ಯಾನ್ ತಿನ್ನೊಂದಿಜ್ಜಾಂಡ್. ಮುಲ್ಪ ಮುಲ್ಪ ಬತ್ತಿ ಬೊಕ್ಕ ಯಾನ್ ಮಟನ್ ತಿನಿಯರೆ ಸ್ಟಾರ್ಟ್ ಮಲ್ತಿನ. ಒನ್ ಇಯರ್ಡ್ 6 ಕೆಜಿ ಜಾಸ್ತಿ ಆದಿತ್ತೆ ಮಟನ್ ತಿಂದು. ಬೊಕ್ಕ ಪೂರ ಸ್ಟಾಪ್ ಮಲ್ತಿ ತಿಂತು. ಅಂಚ ಐತೆ ಟೇಸ್ಟಿಗೆ ಯಾಪಾಂಡ ವರ್ಷಡ್ ಒಂಜಿ ರಡ್ಡ್ ಸಲ ಪಂಜಿದ ಮಾಸದ ಕಜಿಪು ತಿನ್ನಲು ದಾಲ ಆಪುಜಿ, ತೋರ ಆಪುಜಿ. ತಿನ್ನೋಲಿ, ಅಂಚ ಮನಸ್ಸು ಬಂದಾಗ ತಿನ್ನೋಲಿ. ಆಗ ನಮ್ಮ ಮಂತದ ತಿನ್ಪುನೈಕ್ ದಾಲ ಅಂಚ ದಾಲ ಟೇಸ್ಟಿಂಗ್ ಪೌಡರ್ ಪೂರ ಪಾಡುಜ. ಎಂಕಲ ನ್ಯಾಚುರಲ್ ದಿಕ್ಕೇಲ್ಡು. ನ್ಯಾಚುರಲ್ ದಿಕ್ಕೇಲ್. ಕನಕ ಪೂರ ಪತ್ತದು ಸುಗೊತ್ತದು. ತೂಲೆ, ಕುಲ್ಲುಂಡ ಲಕ್ಕೆರ ಆಪುಜಿ, ಲಕ್ಕಂಡ ಕುಲ್ಲಾರ ಆಪುಜಿ. ಅಂಚಿತ್ ಒಂಜಿ ಸಿಚುವೇಶನ್ ಆಂಡಲ ಪಂಜಿದ ಕಜಿಪು ತಿರುಡು. ಅಯ್ಯೋ ದೇವರೇ, ಅಯ್ಯೋ ಅಪ್ಪ. ಆಂಡ್ ನಿಜವಾದ ಪನ್ಪುನಿ, ಇಂಚ ದಿಕ್ಕೆಲ್ಡ್ ಮನ್ಪುನ ಒಂಜಿ ಟೇಸ್ಟ್ ಲ ಬೇತೆನೆ, ಒಂಜಿ ಫೀಲ್ ಲ ಬೇತೆನೆ ನಿಜವಾದ. ಇಕ್ಕಲ್ಲ ಇಲ್ಲದಿದ್ದೊಡು ಒಂಚೂರು ಐದು ಜಾಗೆ ಪೂರ ಇತ್ತುನ ಒಂಜಿ ರಡ್ಡ್ ಮೂಜಿ ಕಲ್ಲು ವಾಡ್ದು ದಿಕ್ಕೆಲ ವಾಡ್ಲಿ ಸರಿ. ಇಂಚ. ಇಂಚ ಎಂಕಲ್ದು ದಾಲ ಮಲ್ಲ ದಾಲ ಉಂದು ಮಂತದೆ. ತುಲೆ, ಒಂಚೂರು ವಾಸಿ ಮಲ್ಪೊಂದು. ನಾನು ಒಂಚೂರು ಸೆಟಪ್ ಮನ್ಪೆರೆ ಉಂಟು. ಸೆಟಪ್ ಆಂಡ ಉಂದು ಬೋಡು, ಕಣಕ್ ಬೋಡು. ನಿವೇದಿತ ಎದುರು ಗರ್ಸ್ ದೀತಾಳು ಪೂರ. ತುಲೆ, ಎಂಕ್ಲೆಗ್ ನನ್ನ ನೆಕ್ಸ್ಟ್ ಒಂಚೂರು ಮಲ್ಲ ಮನ್ಪೆರೆ ಉಂಡು ಕಿಚನ್ ರೂಮ್. ಐಕೋಸ್ಕರ ದಿನ ಪೂರ ಮುಲ್ಪ ಸೆಟ್ ಪೂರ ಮಂತದೆ. ತುಲೆ, ಒಂಜಿ ನೀರು ಪೋಯರೆ ಮಲ್ಲ ತೋಡು ಪೂರ ದೇಕ್. ತೋಡ್ದೆ ನಿವೇದಿತ. ದೈಜಿ ದಾಯಪಂಡ ಆನಿಯನ್ಸ್ ಮುಲ್ಪ ವರ್ಕ್ ಮಾಡ್ತದೆ. ಇಂಕ ಈ ಕಾರ್ ಬೇರೆ ಒಂಜಿ ಸೈಟ್ ಐಕೆ ಪೋತಿಜಿ. ಅವು ದಿನಾಲ ಮನ್ಪೊಡು ವರ್ಕ್, ಒಂಜಿ ದಿನ ಮನ್ಪೆರೆ. ಎಂಚಿನ ಮೇಸ್ತ್ರಿ. ಏನು ಮೇಸ್ತ್ರಿ ಮನ್ಪೊಡ್ದ ಪೂರ ಯಾವೇ. ಹಾಂ, ಓಕೆ. ಅಂಚ ಎಂಕಲ್ನ ಕಜಿಪು ಆ ಒಂದು ಬತ್ತುಂಡು. ಅಂಚ ಎಂಕಲ್ನ ಇಂಬೇರು ಮಿನಿಸ್ಟರ್, ಹೋಮ್ ಮಿನಿಸ್ಟರ್ ಪಂಡೇರು ಯಾವು ಬೇಯ್ಪಾಯಿನ. ಅಂಚ ಇತ್ತೆ ಎಂಕಲ್ ಸ್ಟಾಪ್ ಮಂತೊಂದು ಬೇಯ್ಪವನಿ. ಈಗಲೇ ಹೋಮ್ ಮಿನಿಸ್ಟರ್ ತಚ್ಪಾಯ್ ನೆಮ್ಮುಲ್ಲೇರು. ಬೇರೆ ಪಂಡೇರು ಕಜಿಪು ಯಾವು ಅಂತ. ಅಂಚೆತ್ತೆ ಜಾವೊಂದುಲ್ಲ ಬೇರೆ ಹೋಮ್ ಮಿನಿಸ್ಟರ್. ಎಂಕಲ್ನ ಹೋಮ್ ಮಿನಿಸ್ಟರ್ ಮಲ್ಲ ಶೂರ್ಪನ ಅದು ಇರ್ತದೆ. ಬೀಡಿದ ಬ್ರೆಂಚ್ ಓಪನ್ ಅಂತದ್ದು. अरे, कहना क्या चाहते हो? ತುಲೆ, ಎಂಕಲ್ನ ವನಸ್ಪುರ ಆಂಡ್. ವನಸ್ಪುರ ಅದು ಒಂಚೂರು ಎಂಕಲ್ನ ರಡ್ಡು ಕುಚ್ಚದಟ್ಟಿ ಗೊಬ್ಬುಗ ಅಂದು ಪಿದಾಯಿ ಬತ್ತಿನಿ. ತುಲೆ, ಎಂಕ್ ಖಾಲಿ ಆನ್ ಮಟ್ಟೆಲ್ಡ್ ದೀನ ಆತ್ರಿ ಜೆತ್ತದ್ಲ ಬಿ ಬಾಯ್ ಬಾಯ್ ಬೇಬಿ. ಭಯಂಕರ ನಾಟಿ. ನಾಟಿದ ಜೋರುಲ್ಲ ಇಂಬೆ ಭಯಂಕರ. ಕಂಡಬಿಟ್ಟೆ ನಾಟಿ. ಇದೇ ಪೋಪುನಿ ಉಂಡ ಭಾರಿ ಇಷ್ಟ ಇಂಬೆ. ಬೊಕ್ಕ ಒಂದುಂಡು ಕರಿಯ ಕರಿಯ, I love you ಕರುನಾಡ ವೇಲಾನೆ. ಇಂಬೆ ಕರಿಯ ಕರಡಿ ಎಂಕಲ್ಲ, ಕರಡಿ ನನ್ನ ಮಗೆ. ಇದು ಪೊಣ್ಣು. ಕ್ಯಾಮರಾಗೆ ತೋಜ್ಜಿ, ಇದೊಂದು ಅವಳೊಂಜಿ ನಿಲ್ಕೊಂದುಂಡು ದೇವಳು. ಆಯನಂಜಲೆ ಆಯನಂಜಲೆ ಯಾನ್ ಒಂದೇನು ರಡ್ಡೇನು ಜಕ್ಕೆಲ್ ದೀನೆಕ್ ಎಂಕ್ ಪರಂಕಿನೆ ಕೈಕ್. ಬ್ರೌನಿಗೆ ನಂಜೆ. ಇಂಬೆ ಒಂದು ಕರಡಿ. ಅಯ್ಯೋ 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 ಅಯ್ಯೋ, ಒಂದು ರಡ್ಡಲ ಪೆಟ್ಟ ಅನ್ಪುಣಿ. ಹಾಂ, ಚೊಚ್ಚು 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 ಚೊಚ್ಚು. ಜೋ ಜೋಯ್ ಬಾಬುಗು ಜೋಯ್. ಜೋಯ್ ಬಾಬುಗು ಜೋಯ್. ಒಂದು ಒಂಚೂರು ಇಲ್ಲ, ಒಂದು ಒಂಚೂರು ಇಲ್ಲ. ಒಂದೇನು ಪನ್ನಂಡ ಅಂಚ ಮೋಕೆ ಮಂತು ಮೋಕೆ ಮಂತದ್ದು ಮಂತು ಬೋರಿ ಇಲ್ಲ. ಒಂದು ತಿಂಬಾಟು ಒಂಚೂರು ಅದೇ. ತಿಂಬಟುಲ ನಾಟಿಲ್ಲ. ತಿಂಬಾಟುಲ ಇತ್ತ ಒಂಚೂರು ಫ್ಯಾಮಿಲಿ ಆಂಡ್ ದುಂಬು ಬರೋಂದಿಜ್ಜಾನ್ ಕೈ ಕಂಚ. ಇತ್ತೆ ಎಂಕುಲು ಇಂಚ ಅಂತದ್ದು, ಇಂಚ ಮಂತದ್ದು, ಇಂಚ ಮಂತದ್ದು, ಇಂಚ ಡಬ್ಲ್ಯೂ ಡಬ್ಲ್ಯೂ ಅನ್ಪು, ಇಂಚ ಇಂಚ ಡಬ್ಲ್ಯೂ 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 ತಿತ್ತು ಹೋಗ್ಕೊಂಡು. ಇತ್ತೆ ಒಂದು ಭಯಂಕರ ಜೋರಾಗ್ತದೆ ಮಾತ್ರ. ಮೈಕ್ ಒಂದು ಉಗುರು ವಾ ಉಗುರು ಭಯಂಕರ ಶಾರ್ಪ್. ಅವಳು ಅಕ್ಕಿದ್ದಿಲ್ಲ ಇಲ್ಲ ತಾರ ಬೈ. ಇಂದೆ ಇಂದೆ ಇಂಚ ಇಂಚ ಗಲಾಟೆ ಆಪುಂಡು ರಡ್ಡ್ ಜನ. ಅವಾಗ ಉಪದ್ರ ಉಂಡು, ಅವು ತುಚ್ಚುಂಡು. ರಡ್ಡ್ ಜನ ಇಂಚ ಗಲಾಟೆ. ಅಯ್ಯ ಅಯ್ಯ ಅಯ್ಯ, ಪೆಟ್ಟ. ಅವಾಗ ಐನ್ ಕೊರ್ಪೆ. ಐನ್ ಜಪ್ಪರೆ ಬಿಡ್ತು. ಕೊರ್ಪೆ ಒಂಜಿ ಇಂಚ ಕೊರ್ಪೆ. ಐನ್. ಅಲ್ಲ, ಎಂಕ್ ಚುಚ್ಚಿನಿ. ಇವಾಗ ಐನ್ ಜಪ್ಪರೆ ಬಿಡ್ಬಂತೆ. ಇಲ್ಲಿ ನಾಳೆ ಆಯ್ತದೆ, ಇಲ್ಲಿ ನಾಳೆ. ಕೋಡ್ದ ಪೀಸ್ ಅಗ್ಗಿಲ ಕಾಪುನ. ಇಲ್ಲ ನಾಳೆ ಆಯ್ತು. ಕಣ್ಣು ಮುಚ್ಚು. ಒಂದು ಅಗ್ಗಿಂದಿಲ್ಲ ಇಂಚ ಪೀಗಿದ ಎಲ್ಲಿಯ ಕೈ. ಜೋಜಿಲಿ ಜೋಜಿಲಿ. ನಿದ್ರೆ ಬರ್ಪುಂಡು. ಏಕೆ ಡಿಸ್ಟರ್ಬ್ ಮಾಡ್ಬಿಡಿ? ಒಂದು ಕರಡಿ ಕಡ್ಡಿ. ಒಂದು ಜೆಪ್ಪುಜಿ, ಒಂದು ಐತಾತಿಗೆ ಪೋದು ಜೆಪ್ಪುನು. ಒಂದು ನಮ್ಮ ಪೂರ ಜೆಪ್ಪಣ ಜೆಪ್ಪುಜಿ ಒಂದೊಂಚತ್ತು ಓಲು ನಮ್ಮ ಇಡೆಟ್ಟು ಉಂಡು. ಅವಳು ಅಡಿಗೆ ನಿಂತಿದ್ದು. ಮತ್ತು ಒಂದೊಂದು ಚೂರು ತಿನ್ಪುನಿ ಪೂರ ಕಮ್ಮಿ, ಪೇರ್ ಪಪ್ಪುನಿ ಕಮ್ಮಿ. ಒಂದು ಜಾಸ್ತಿ ಪೇರ್ ಪಪ್ಪುನಿ ಯಾಕೆ ನಿಮಿಷ ಕೊರ ಪಾಡ್ಬೋದು. ಚೂರು ಕಣ್ಣು ಬಲ ತೂನುಂಟು. ಅವಳದಲ್ಲಿ ಅವು ನಿದ್ರೆ ಹಿಡಿದು ಉಂಟು. ಪೂಂಕೆಲ್ಲ ಕಮ್ಮಿ. ಪಂಜಿಲ ಮಾಸ ತಿನ್ನೋದು ಪಂಜಿಲ ಕನಪ್ಪೆ. ಅಂದಂಚ ಒಂಚೂರು ರಡ್ಡು ಪೀಸ್ ತಿಂದು ಬಿಟ್ಟಿಗೆ ಪಂಜಿಲ ಕಾಪುನ. ಎಂತಲ್ಲ ತೂಪನ ಏದನ ಕಣ್ಣು ಮುಚ್ಚಿನದು ಕ್ಯೂಟ್ ಓವರ್ಲೋಡೆಡ್. ಎತ್ತಿನ I ಖುಷಿ ಆಪುಂಡು. ನಾನು ಎಂಚಲ್ಲ ಅಕ್ಕ ಅದೆಲ್ಲ ಕಣ ಆಟೋ ನಾನು ಕೈ ಕರ್ಮ ಅಂತ. ಸ್ವರ್ಗ ಜೀವನ. ಏತ್ ಕ್ಯೂಟ್ ಅದು, ಭಾರಿ ಶೋಕ್. ಐಕಲದೆ ತೊಂದರೆ ಒಂಜಿ ಒಂಜಿ ಇಂಚ ಪುಚ್ಚದಕ್ಕೆ ಮಸ್ತ್ ಖುಷಿ ಆಪುಂಡು. ತುಲೆ ಎಂಕಲ್ನ ಇನಿತ್ತ ಮೆನು ಒಂದು ಪೋರ್ಕ್ ಸುಕ್ಕ, ಐದು ಬೊಕ್ಕ ಗಟ್ಟಿದ ಕೋರಿ, ಟೈಸನ್ ಕೋರಿ ಸುಕ್ಕ. ಒಂದು ಪೋರ್ಕ್ ತಿನ್ನಕ್ಲೇಗ್ ಟೈಸನ್ ಕೋರಿದ ಸುಕ್ಕ, ಐದು ಬೊಕ್ಕ ಮುಲ್ಪ ತರೆ ಮಾಸದ ಸಾರು ಮಂದ, ಐಡ್ದು ಬೊಕ್ಕ ಮುಲ್ಪ ಕ್ಯಾಬೇಜ್ ಉಪ್ಕರಿ. ನನ ಒಂಜಿ ಕಚಂಬರ್ ಮನ್ಪೆರೆ ಉಂಡು. ಬೊಕ್ಕ ಬತ್ತಿನಕ್ಲೆಗ್ ಪರಿಯರೆ ಸರ್ಬತ್ ಮನ್ಪೆರೆ ಉಂಡು. ಆಂಡ ಅವು ಎಂಕ್ಲು ಬೊಕ್ಕ ಮನ್ಪ. ಇತ್ತೆ ಎಂಕ್ಲೆ ಗರುಡಿ ಟೆಂಪಲ್ ಪೋಯರುಂಡು. ಅಂಚ ಅವರ ರಪ್ಪ ಪೋದು ಬರ್ಪ. ಎಂಕ್ಲು ಸುಷ್ಮಿ, ಪೊಪ್ಪ, ಅಮ್ಮ ಮೂರು ಜನ ಅಲ್ಪ ಪೋತಿರು ಆಲ್ರೆಡಿ. ಬೊಕ್ಕ ಅಕ್ಲು ಜನ ಕಪಲ್ಸ್ನಕ್ಲು ಬೊಕ್ಕ ಬರ್ಪೇರು. ಅಂಚ ಎಂತ ಕಿಚನ್ ರೂಮ್ ಉಲ್ಲೆ. ಕಿಚನ್ ರೂಮ್ ಎಂಕಲ್ನ ಮಿನ್ನುಲ ಬ್ರೌನಿ ಬ್ರೌನಿಗೆ ಎಂಕಲ್ನ ಬ್ಲ್ಯಾಕಿಲ ಉಲ್ಲೇರ್ ತೋಜ್ಪಾವ್ ಬ್ಲ್ಯಾಕಿ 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 ಮಿನ್ನು ಮಿನ್ನು ಮಿನ್ನು. ರಜ್ಜನ ಪೇರು ಪೂರ ಪಡ್ತು ಕುಲ್ದೇರು. ಮೂರು ಹಾಕಲ್ಲ. ಪೇರ್ ಟಾಯ್ಲೆಟ್ ಜೆಪ್ಪುನ. ಬ್ರೌನಿ, ಹಾಂ, ಬರ್ಪದ ಇದು. ಟಾಟಾ. ಪೋ ಪೋ ಹೋಗಲಿ, ಪೋ. ಓ ಬ್ರೌನಿ.